ದಾದ ಮೀನು? ದಾದ ಮೀನು ಎಂಕ ಪುದರ್ ಗೊತ್ತು ಏನು ಮೀನು ನೆತ್ತ ತುಲಿ ನೆತ್ತ ಮೀನು ಏನ? ನೆತ್ತ ಮೀನು ಏನ? ನೆತ್ತ ಮೀನು. ಅಂಜಾತೆ ಒಂದು ಮೀನು ಏನನ್ನು ಗೊತ್ತು ಜಿಂದ ಎಂಕ್. ಏನು ಮೀನು? ಕೊಡ್ಡಾಯಿಗೆ. ಆ ಕೊಡ್ಡಾಯಿ ಮೀನಾ? ಹ್ಮ್. ಕಜುಪು ತಿಂತಾನು, ಕಜುಪು ಮಲ್ದೆ ಪುದರ್ ಏನನ್ನು ಗೊತ್ತು ಜಾತಿ ಕೊಡ್ಡಾಯಿ ಮೀನು. ಬನ್ನಿ, ಇಂಚ ಉಂಟು ಕೊಡ್ಡಾಯಿ ಮೀನು. ಬಂಡ ಒಂದು ಟೈಪ್ ದೂರ ಪೊಯ್ಯಬ್ರಿನಿ ಮೀನು ಇತ್ತಲ ಕದ ಇಲ್ಲಿ. ಏತ್ ರೂಪಾಯಿ ಮೀನೊಂದು? ಕೆಜಿಗೆ 200. ಹಾಂ, ಕೆ ಜಿಗೆ 200. ಏತುಂಡು ಗೊತ್ತುಜಿ, ಲೆಕ್ಕ ಮಲ್ದಜಿ. ಬೊಕ ಮೀನು ಫ್ರೆಶ್ ಉಂಡು. ನಾವು ಫ್ರೆಶ್ ಉಂಡ ಇಜ್ಜಂತ ತೂಪುನಿಂಚ ಗೊತ್ತುಂಡ. ಕೆಬಿಟ್ ನೆಟ ತೂವೊಡು. ಇಂಚ ಕೆಬಿಟ್ ಕೆಬುಲ್ ಉಂಡತೆ, ಕೆಂಪಿತ್ತುಂಡ ಫ್ರೆಶ್ ಉಂಡು ಲೆಕ್ಕ ಅರ್ಥ. ಕೆಂಪು ಇಜ್ಜಿಂಡ ಫ್ರೆಶ್ ಇಜ್ಜಿನ ಲೆಕ್ಕ ಅರ್ಥ. ತೂಕ, ಇನಿ ಪುಳಿ ಮುಂಚಿ ಮಲ್ಪಗ. ಹ್ಮ್, ಕೊಡ್ಡಾಯಿ ಪುಳಿ ಮುಂಚಿ. ಹಾಂ, ಕೊಡ್ಡಾಯಿ ಪುಳಿ ಮುಂಚಿ ಉಂಟು. ಪಂಡ ಮೀನ್ಗೆ ಜಾಸ್ತಿ ಅಲ್ಲಿ ಸೂಟ್ ಅಪ್ನ ಪುಳಿ ಮುಂಚೆ ಸೂಟ್ ಅಪ್ನತ ತುಲಿ. ಆಯ್ತಾ ಜೋಕುಲ ಅಂತುಲಿ ಇಂದು ಕಿನ್ನಿ ಕಿನ್ನಿ ಅಲ್ಲ ನೆಕ್ಲು ಪೂರ ಮಲ್ಲ ಮಲ್ಲ ಅಲ್ಲ ತುಲಿ. ತೂನಾಗ ಬೇಜಾರಪ್ಪ ನೆಕ್ಲು ಕಚ್ಕೊಂಡು ಪಡತ್ತ ಅಂದು. ಇನ್ನು ಕತ್ತಿರಿ ರಿಪೇರಿ ಅಂತಂದ್ರೆ ಶೋಕ್ ಕ್ಲೀನ್ ಮಾಡ್ತಾವ ನೋಡಿ. ಓಪನ್ ಕತ್ತಿತ್ಲಿ ಮಡಿ and clean and ಹ್ಞೂ ಕ್ಲೀನ್ ಮಾಡ್ದೆ ನಾವು. ಅಪ್ಪ ಮುಟ್ಟೊಚ್ಚಿ ಮುಟ್ಟ ತಿನ್ನಾರ ಅಪ್ಚವ ಕಷ್ಪಾಡು. ಎಂಚಿನ ನಂಬು? ಹ್ಮ್. ಹೈ ಬಡಚಿ ಇಂಚು ಬಲ ಮೀನ್ದ ನರಕ್ಕ ಏನ ಕೂಡ ಮೀ ಪಾಡವು. ನೆಕ್ ಬರ್ಚನೆ ಕೊನತ್ತು ನೆಡ್డంಡಿಯ ಲಾಯ್ಕ್ ಓಪನತ್ತೆ. ಅದು ಬೊಕ್ಕ ತಿಕ್ಕತ್ತ. ಹ್ಞೂ. ಪೂರ ರಿಪೇರಿ ಆಯ್ ಬೊಕ್ಕ ತಿಕ್ಕ ಎಂಚ ಆಪುಂಡು ತುಕ. ಲೇಪಂಡ ಎನ್ನ ಬಾಲೆ ಮುಲ್ ಬುಡೊಂದು ಇಜ್ಜ ಏನ್ಲ ತೂಗೊಡಾಪುಂಡು. ಒಯ್ಟೆ ಪೋಪೆ ಒಯ್ಟೆ ಉರ್ಲು. ಹ್ಞೂ, ಮಸಾಲೆ 30 ಮುಂಚಿ, 30 ಮುಂಚಿ ತಂದೆ. ಅಂಚನೆ ಒಂತೆ ಬೇವ್ರೆ, ಎಣ್ಣೆ ಪದ ಫ್ರೈ ಮಲ್ತ ನೋಡು. ಅಂಚನೆ ಮಂಜಲ ಪೊಡಿ, ಪುನರಪ್ಪು, ಕೊತ್ತಂಬರಿ ಒಂದು ಚಮಚ ಆಯ್ತು. ನಾಲು ಬೆಳ್ಳುಳ್ಳಿ, ನಾಲು ಬೆಳ್ಳುಳ್ಳಿ, ಒಂತೆ ನೀರುಳ್ಳಿ ಒಂಜಿ ಅರ್ಧ ತುಂಡದಾತು. ಓಮ ಚೂರು ಅರ್ಧ ಚಮಚದಾತು. 10 ಎಡ್ಡೆ ಮುಂಚಿ, ಅರ್ಧ ಚಮಚದಾತು ಜೀರಿಗೆ, ಕಾಲು ಚಮಚದಾತು ಮೆತ್ತೆ, ಅರ್ಧ ಚಮಚದ ಜೀರಿಗೆ, ತಾರಾಯಿ ಇತ್ತೆ ಒಂಜಿ 4 ಸ್ಪೂನ್ದಾತು ಪಾಂಡ ಯಾವು. ಪುಳಿ ಮುಂಚತೆ, ಪುಳಿ ಮುಂಚೆ ಉಂಡ ಖಾರ ಹುಳಿ ಕರೆಕ್ಟ್ ಬೋಡು, ತಾರ ಕಡಿಮೆ ಬೋಡು. ಮತ್ತು ಮೀನು ರಿಪೇರಿ ಮಲ್ತೊಂದುಲ್ಲೆರ್ ನನ್ನ ಹಸ್ಬೆಂಡ್. ಮೀನಿಗೆ ಉಪ್ಪು ಪಾಡ್ದು, ಉಪ್ಪು ಮಂಜಲ್ ಪಾಡ್ದು ಒಂತೆ ಪೊರ್ತು ಬುಡ್ಕ. ಪಂಡ ಒಯ್ತು ನೋಡು ಲಾಯ್ಕ್ ತಕ್ಷಣ ಮಲ್ತುಂಡ ಮೀನ್ದ ಕಜ್ಪು ಟೇಸ್ಟ್ ಇಪ್ಪುಜಿ ನಮಕ್. ಉಂದು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತ್ ಬೊಕ್ಕ ನಿಕ್ಲೆಗ್ ತಿಕ್ಕುವೆ. ಮಸಾಲೆ ಪೂರ ಗ್ರೈಂಡ್ ಮಲ್ತ್ ತಿಕ್ಕುವೆ. ಡೌಟ್ ಇತ್ತುಂಡ ಕಮೆಂಟ್ ಕೇಳಲಿ, ಯಾನ್ ಕಮೆಂಟ್ ಆನ್ಸರ್ ಮಲ್ಪುವೆ. ತುಲಿ, ಬೇವೆರೆ ಪಾಂಡ ಸೂಪರ್ ಆಪುಂಡು ಮೀನ್ದ ಕಜ್ಪುಗು. ಓಮ ಪಾಡೊಡೆ ಕಜ್ಪು ವಾ ಕಜ್ಪುಗುಲ ಮೀನು ಮೀನ್ದ ಕಜ್ಪು ಕೊನತೆ. ವಾ ಕಜ್ಪುಗುಲ ಓಮಲ ಎಡ್ಡೆ ಮುಂಚಿಲ ಪಾಡೊಡೆ. ಅವು ಕೆಲದ ಮೀನು ನಂಜಿ ಪೂರ ಇಪ್ಪುನತೆ, ಐಕ್ಕೋಸ್ಕರ ಎಡ್ಡೆ ಮುಂಚಿಲ ಓಮಲ ಪಾಡ್ನು. ಪುನರ್ ಪುಲಿಟ್ ಪುನರಪ್ಪುಡು ಕಜಿಪು ಮಲ್ತುಂಡ ಮಸ್ತ್ ಟೇಸ್ಟ್ ಆದ್ ಬರ್ಪುಂಡು. ಪುನರಪ್ಪುನ ಅಂಚನೆ ಬಾಡದೆ ಹೆಚ್ಚಿನಕ್ಲೆ ಊರುದಕ್ಲೆ ಗೊತ್ತಿಪ್ಪುನತೆ. ಗ್ಯಾಸ್ಡ್ಲ ಬಾಡಾರಪ್ಪುಂಡು, ದಿಕ್ಕೆಲ್ ದಿಕ್ಕೆಡ್ಲ ಬಾಡಾರಪ್ಪುಂಡು ಗೆಂಡಡ್. ತುಲಿ, ಅಂಚ ಬಾಡದ ಆ ಕಲರ್ ಬರ್ಪುಂಡು. ತುಲಿ, ಗ್ರೈಂಡ್ ಮಲ್ತ್ ಬೊಕ್ಕ ತಿಕ್ಕುವ ಗೈಸ್. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪುನ ಮರಪೊಚ್ಚಿ. ಮೀನು ಫ್ರೈ ಮಲ್ಪರ ದಾದ ಬರ್ತಂದ ತೂಕ. ಎಲ್ಯ ಪ್ಯಾಕೆಟ್ ಮೀನ್ದ ಫ್ರೈತ. ಪೊಡಿ ತಂದೆ 10 ರೂಪಾಯಿದ ಒಂಜಿ ಪ್ಯಾಕೆಟ್ ಪಾಡ್ದಿತ್ತೆ. ಅಂಚನೆ ಅರ್ಧ ಚಮಚ ಮಂಜಲ್, 1 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಬೊಕ್ಕ ಎಲ್ಯ ತುಂಡು ಲಿಂಬೆ ರಸ ಪಾಂಡ ನಿಂಚ. ಕೆತ್ತಿಲ ಇತ್ತನ ಕೆತ್ತಿಲ ಪಾಡಲು ಇರ್ತದೆ. ನೀರುಡೆ ಮಿಕ್ಸ್ ಮಂತನಲ್ಲ ಪಂತೆ ಒಂಚೂರು ನೀರು ಪಾಡ್ ಮಿಕ್ಸ್ ಮಂತನಲ್ಲ ಹಾಕೊಂಡು ಯಾನೇನು ಖಾಲಿ ಮಂಡೆ ಪೂರ ಬೊರ್ಚಿಂದು ಖಾಲಿ ಬೀಲಂದೆ ತಂದೆ. ಇನಿ ತವ ಫ್ರೈ ಮಲ್ಪಗ ಪಂಡದು ಎನ್ನ ಮಗಕ್ಕೆ ಮಸ್ತ್ ಇಷ್ಟ ಮೀನು ಫ್ರೈ ಪಂಡ ತಲೆ ಈತ್ ಮೀಂದೆ ತಂದೆ ಫ್ರೈ ಮಾಡ್ಕೊಂತೆ ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ಫ್ರಿಜ್ ಇರ್ದೀಕ ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತು ನೋಡು ಒಂದೇನು ಮಿಕ್ಸ್ ಮಲ್ತ್ಬೇಕು ಒಂದೇನು ಪಾಡೋಡು ಪಾಡ್ದಕ್ಕೆ ಒಂಜಿ ಅರ್ಧ ಗಂಟೆ ಫ್ರಿಜ್ ಇರ್ದಿಂಡಾಂಡ್ ಮಿಕ್ಸ್ ಮಲ್ತೊನ್ಗ ಗೈಸ್. ಮೀನು ಫ್ರೈಗ್ಲ ಮಿಕ್ಸ್ ಮಲ್ತಿಯೆ ಅಂಚನೆ ರಿಪೇರ್ ಮಲ್ತಂಡು ಉಪ್ಪು ಪೂರ ಪಾಡ್ದು ಮಿಕ್ಸ್ ಮಲ್ತಿಯೆ ಒಂತೆ ಪೊರ್ತು ಫ್ರಿಜ್ ಇರ್ದೀಕ ನಮ್ಮ ಗ್ರೈಂಡ್ ಮಲ್ತೊಂಬನ್ನಗ ಕರೆಕ್ಟ್ ಮೀನು ಉಪ್ಪು ಒಯ್ತೊಂಡತೆ ಪೊಯ್ಗೆ ಸಿತ್ತ ಗ್ರೈಂಡ್ ಮಲ್ತೊಂಬರ್ಕ ರಪ ರಪ. ಇದು ತೆಲುಗಿತೆ ಒಂತೆ ಅರ್ಧ ಚಮಚದ ಉಪ್ಪು ಪಾಡ್ಯೆ ಮೀನು ಮೀನುಗಳು ಉಪ್ಪು ಪಾಡ್ದತ್ತೆ ಅಂಚ ಒಂತೆ ಪಾಡ್ದು ಉಪ್ಪು ಪಾಡ್ದು ಕೊದ್ದಿರ್ದಿಯೆ ಒಂಜಿ ಅರ್ಧ ತುಂಡು ನೀರುಳ್ಳಿ ನೀರುಳ್ಳಿ ಪಾಡ್ಗ ಕಾಯಿ ಮುಂಚಿಲ ಪಾಡೊಲಿ ಕಾಯಿ ಮುಂಚಿ ಶುಂಠಿ ಟೊಮೆಟೊ ಪೂರ ಪಾಡೊಲಿ ಪಂಡ ಮಸಾಲ ಖಾರ ಉಂಡು ಪಂಡದು ಯಾನ್ ಕಾಯಿ ಮುಂಚಿಲ ಶುಂಠಿಲ ಪಾಡೊಚ್ಚಿ ಶುಂಠಿ ಪಾಂಡ ಬೊಕ್ಕಲ ಟೇಸ್ಟ್ ಜಾಸ್ತಿ ಆಪುಂಡು. ಪಂಡ ಯಾನ್ ಮಸಾಲ ಅಂತೂ ಜಾಸ್ತಿ ಪಾಡ್ದತ್ತೆ ಎಡ್ಡೆ ಮುಂಚಿ ಮುಂಚಿ ಪೂರ ಜಾಸ್ತಿ ಪಾಡ್ದತ್ತೆ ಅಂಚ ಒಂತೆ ಮುಂದು ಕಾಯಿ ಮುಂಚಿಲ ಪಾಡಿಜಿ ಶುಂಠಿಲ ಪಾಡಿಜಿ. ನಿಕ್ಲೆಗ್ ಪುನ್ಕಿ ಬುದ್ ಪುನ್ಕೆದ ಪುಳಿತ ಬದಲ್ಗ್ ಟೊಮೆಟೊ ಪಾಡ್ಲೆ ಬೊಕ್ಕಲ ಸೂಪರ್ ಆಪುಂಡು. ಮೀನ್ದ ಕಜಿಪು ಕೋರಿದ ಕಜಿಪು ಸೂಪರ್ ಆಪುಂಡು. ಪುನ್ಕೆದ ಪುಳಿ ಪಾಂಡ ಐತನೆ ಟೇಸ್ಟ್ ಬೇತೆ ಸೀಕರ್ ಸೀಕರ್ ಆಪುಂಡು. ಮೀನ್ದ ಕಜಿಪು ಗಾಡು ಕೋರಿದ ಕಜಿಪು ಗಾಡು ಬೊಕ್ಕ ನಮ್ಮ ನಾರ್ಮಲ್ ಪುನರಪ್ಪ ಪಾಂಡ ಐತ ಟೇಸ್ಟ್ ಒಂಜಿ ಚೇಂಜ್ ಇಪ್ಪುಂಡು. ಟೊಮೆಟೊ ಪಾಂಡ ಐತ್ಲ ಒಂಜಿ ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಸರಿ ಇತ್ತೆ ಕೊದ್ದಿಯಡು ಮುಚ್ಚಲ್ದಿಕ್ಕ ಕೊದ್ದಿ ಬೊಕ್ಕ ಮೀನು ಪಾಂಡಾಗ ತೂಕ ರಿಪೇರಿ ಮಲ್ಪುನಗ ಇಜ್ಜಾಂಡ್ ಇತ್ತೆ ಬತ್ತುದು ಗಲಾಟೆನೇ ಗಲಾಟೆಂದು ಭಾರಿ ಗಲಾಟೆ ಮಲ್ತೊಲು ಪಂಡ ಲೆಪ್ಪರ ಇಜ್ಜಾಂದ್ ಎಂಕ್ ಕೊರ್ತುನೆ ಇಜ್ಜಿ ದೀತುನೆ ಇಜ್ಜಿ ನಿಕುಲು ಪೂರ ನಾಯಿಗ್ ಪಾಡಿಯರ್ ಕೊನೊಂದು ಪೋದುಂದು ಲಡಾಯೇ ಲಡಾಯಿ ಮೋಲೆನ. ಮೂಲ ಅಪ್ಪೆತಿಲ್ಲ ಪೋದಿತ್ತುಲು ಅಪ್ಪೆತಿಲ್ಲಡ್ ಮೀನುಂಡ ಕೋರಿಂಡ ತೂವರ ರಡ್ಡ್ ಇಲ್ಲಲ ಮೇಂಟೈನ್ ಮಲ್ಪೊಡು. ಒಂಜಿ ದಿನ ಅವ್ಲು ಕುಲ್ಲುಬೊಲು ಒಂಜಿ ದಿನ ಮೂಲು ಕುಲ್ಲುಬೊಲು ಮೀನು ಇತ್ತುಂಡ ಮೂಲು ಕುಲ್ಲುಬೊಲು ಮೂಲು ಮೀನು ಇಜ್ಜಿಂಡ ಅವ್ಲು ಮೀನು ಇತ್ತುಂಡ ಅಡೆ ಪೋದು ಕುಲ್ಲುಬೊಲು ಮೋಲ ಅಂಚ ರಡ್ಡ್ ಇಲ್ಲ್ ಕಾಪುಂಡ ಮೋಲು. ಕೊದ್ದಿನ ಕೊದ್ದಿಂಡು ಒಂಜಿ ನೀರು ಮೀನ್ ಮೀನ್ದ ಕಜಿಪ್ ಮಲ್ಪುಡಿ ಯಾನ್ ವೀಡಿಯೋ ಅನ್ಪುನಿಯಾ ಆವ ಮನೊಂದು ಎಲ್ಲಂಜಿ ಸಂಡೆ ಯಾನ್ ಮಲ್ಪೆ ಇರೆಗ್ ಮೀನು ಹೋಗ್ ಗೊತ್ತುಂಡು ಅವು ಏನ ಪನ್ಪುನೆ ಕೆಂಪುದ ಮೀನು ಏನ ಪುದರ್ ಡಿಸ್ಕೋ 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 ಎಡ್ಡೆ ಕಜಿಪ್ ಮಲ್ಪೆ ಮಲ್ಪರ ಮೀನ್ದ ಫ್ರೈಲ ಈರ್ನನೆ ಮೀನ್ದ ಕಜಿಪ್ಪುಲ ಈರ್ನನೆ ಬಲೆ ಕೈಸ್ ನಿಕ್ಲ ಮಾಂತೆರ್ಲ ಒನಸ್ ಮಲ್ಪರೆ ಇಪ್ಪೆರ್ನ ಕೈತ ಟೇಸ್ಟ್ ಎಂಚ ಆಪುಂಡು. ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳು ಏಳ್ಮ ಒಂಬ ಶೋಕು ಕೊದ್ದಿ ಬೊಕ್ಕ 10 11 12 13 14 ತೆಲಿಪೇರಿ ಇರೆಗ್ 15 14 ಕೈಲ್ ವಡ್ರಲ್ಲಿ ಒಂತೆ ಪೊರ್ತುಂತ್ಲೆ ಯಾನ್ ಕೊದ್ದಿಂಡು ಕೊದ್ದಿಂಡು ಮೀನು ಕೊದ್ದಿಂಡು. ಬಡ ಆಪುಂಡು ಮಾರ್ರೆ ಬಡ ಆಪುಂಡು ಇರೆಗೆ ಬಲ ಮೀನ್ ಕೋದ ಬಡ ಕಂಟ್ರೋಲ್ ಇಜ್ಜಿ ದಾದ ಮಲ್ಪೊಡು ಗೊತ್ತುಂಡ ಎಂಕತ್ತ ಮೀನು ಕಂಟ್ರೋಲ್ ಇಜ್ಜಿ ಮೀನಿಗೆ ಕಂಟ್ರೋಲ್ ಇಜ್ಜಿ. ಕೈಲ್ ಪಡ್ಡ ಬಲ್ಲಿ ಅವು ಕೈಲ್ ಪಂಡ ಬಿಸ್ಕ್ ಬಿಸ್ಕ್ ಅಪ್ನತ್ತ ತಕ್ಷಣ ಅಗಿಂಚ ಅನ್ಪುಡು ಜ ಇಂಚ ಮೆಲ್ತದು ಕುಡ ದೀಯೋಡು ಕೊದ್ದಿಯೋಡು ಲಾಯ್ಕ್ ಕೊದ್ದಿಯಾಡತ. ಈರ್ಲ ಪನ್ಲೆ ಈರ್ನ ಕಜಿಪುದ ರೆಸಿಪಿ ಟೊಮೆಟೊ ಕಾಳು ಕಜಿಪು ಮಲ್ಪುನ. ಹಾಂ ಟೊಮೆಟೊ ಪಾಂಡ ಎಡ್ಡೆ ಮೀನುಗೆ ತೆನೆಕ್ಲಾತೆ ನೀನು ಕೊಡ್ಡಾಯತ ನಂಗೆ ಟೊಮೆಟೊ ಪಾಡೋಡು ಪಂಡೆ ನಕ್ಲೆಡ್ ಈರ್ನ ಪಲ್ಲೆ ಮತ್ತೆ ಯಾನ್ ಯಾನ್ ಕಜ್ ಮಲ್ಪಂಡ ಅಂಚಾನೆ. ಟೊಮೆಟೊ ಪಾಡ್ದು ಪುಲಿ ಪಾಡ್ರೆ ಇಜ್ಜಿ. ಅವು ದಾದ ಗೊತ್ತುಂಡೆ ಪನ್ಪೆದ. ನಾನು ಟೊಮೆಟೊ. ಟೊಮೆಟೊ ಪಾಡ್ದು. ಅತ್ತ, ಟೊಮೆಟೊ ಪಾಂಡ ಟೊಮೆಟೊದನೆ ಟೇಸ್ಟ್ ಒಂದು ಚೇಂಜ್. ಪುನ್ಕೆ ಪುಳಿ ಪಾಂಡ. ಅವು ಎಲ್ಲಂಜಿ ಸಂಡೆ ತುಲ್ಲ ಎಂಚ ಟೇಸ್ಟ್ ಅವು ಆಪುಂಡು. ಒಂತೆ ಪುನ್ಕೆ ಪುಳಿ ಪಂಡ ಸೀಕರ ಸೀಕರ. ಅವು ಎಲ್ಲಂಜಿ ಸಂಡೆ ಯಾನೆ ಮಲ್ಪೆತ್ತ ಅಪಗ ಎಂಚ ಟೇಸ್ಟ್ ಆಪುಂಡು ತುಕ. ಅಕಲ್ ಪೂರ ಸಂಡೆ ಇರ್ನ ಕೈ ಟೇಸ್ಟ್ ತೂವರ ಬರಡ್. ಬೊರ್ಚಿ ಬರ್ಪುನ. ಹಾ, ಅಗ್ಲು ಈರು ಒಂಜಿ ದಿನ ಕಲ್ಪಿಂದ ಈರ್ನ ಬರ್ಚೆ ಬರ್ಚೆ. ಆಂಡತ ಬೊಕ್ಕ ತಿಕ್ಕ ಆಡ್. ಓಕೆ, ತವ ಫ್ರೈ ಇಲ್ಲ ಮಲ್ತ ಇಂದ ತವ ಫ್ರೈ ಮಲ್ಪರೆ ಮಾತ್ರ ಗೊತ್ತುನತ. ಅಂಚೆನ್ ಅವು ತವ ಫ್ರೈ ಮಲ್ತ್ ತೊಜಪೋಜಿ. ತವ ಫ್ರೈ ಮಲ್ತಿ ಬೊಕ್ಕ ಮೀನ್ ತೊಜಪ ಬೇ ಪಂಡ ಮಗೆ ಜೈತಿ ಆಯ್ ಲಕ್ಕರ್ದು ಪೂರಿತ್ತೆ ಬೇಲೆ ಆವಡು ಇಜಿನ ಬುಡ್ಪುಜೆ. ನಾನು ಬೊಬ್ಬೆ ಉಡೊಂದು ಇಪ್ಪಿ ಇತ್ತೆ ಕೂಡ ಲಕ್ಕಿ ಅಡೆ ಒಚ್ಚಿದ್ ಬತ್ತೇರ ಅರ್ ಜತ್ತಿ. ಅಂಚೆ ಸೋಕುತ್ಲೆ ಕೊದ್ದಿಯೊಂದು ಉಂಡು. ಆಯ್ ಕೊದ್ದಿಯೊಂದು ಇಪ್ಪಡ ಆಯ್ ಉಕ್ಲಂತೆ ರೆಸ್ಟ್ ಆವಡತ್ತ ಮೀನ್ಗಳ. ಸರಿ, ಬೊಕ್ಕ ತಿಕ್ಕ. ಪುಲಿ ಮುಂಚಿ ರೆಡಿ ಆಂಡ್. ನನ್ನೈತೆ ತೂವೊಡು ಎಂಚ ಆತನಂದು. ಮೀನು ಬಿದರ್ ಬನ್ನಿ. ಕೊಡ್ಡಾಯಿ ಕೊಡ್ಡಾಯಿ ಪುಲಿ ಮುಂಚಿ, ಕೊಡ್ಡಾಯಿ ಪುಲಿ ಮುಂಚಿ ತುಳಿ ಎಂಚ ಉಂಡು. ನನ್ನ ಬೊಕ್ಕ ತೂಕ ಎಂಚ ಅಂದು, ಎಂಚ ಆತುಂಡು, ಎಂಚ ಟೇಸ್ಟ್ ಉಂಡು ಬೊಕ್ಕ ತೂಕ. ನನ್ನತ್ತೆ ಉಂದು ದಾದ ಫ್ರೈಯಾ? ತವ ಫ್ರೈ. ತವಾ ಫ್ರೈಗೆ, ತವಾ ಫ್ರೈ ರೆಡಿ ಆಂಡ್. ತಾರದೆಣ್ಣೆ ಪಾಂಡ ತಾರದೆಣ್ಣೆ ಟೇಸ್ಟ್ ಚೇಂಜ್. ತರದೆಣ್ಣೆ ಪಾಂಡ ಆಯ್ತನೆ ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಇತ್ತೆ ಬನ್ನಿ. ತಾರದೆಣ್ಣೆ. ತರದೆಣ್ಣೆ ಫ್ರೈ ಫ್ರೈ ಆವೊಂದುಂಡು. ಫ್ರೈ ಆಯಿ ಬೊಕ್ಕ ಬೊಕ್ಕ ಒಣಸು. ಮತ್ತೆ ಮಿತ್ ಎಣ್ಣೆ ಪಾಡ್ದು ಬೇರೆ ಸೊಪ್ಪು ಹೊರಡು. ಆಯ್ತು, ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಇಂಚಿನ ಪೂರ ಟೇಸ್ಟ್ ಉಂಡು ತೂಕ, ಬೊಕ್ಕ ತೂಕ. ಏನು ಗೊತ್ತುಂಡೆ ಮೀನು ಕೊಡ್ಡಾಯಿ ತವಾ ಫ್ರೈಯಾ? ಹಾಂ, ದಾದ ಗೊತ್ತುಂಡೆ, ನೆತ್ತ ಮಸಾಲ ಮಲ್ಪುನ ನಾವು ರೆಡಿ ಮಲ್ಪುನ ಇಲ್ಲಡೆ ಬೋರ್ಡ್ ಪಂಡ್ರ ಬಂದನೆ ಗೊತ್ತು ಯಾನಕ್ಕೆ ಅರ್ಜೆಂಟ್. ಈ ಪಂಡಲಕ್ಕೆ ಏನುಂಡು ಪಂಡ್ರ ಪನ್ಲೆ ಒಂದಿಜ್ಜಿ. ಈ ಪಂಡಲಕ್ಕೆ ಏನುಂಡು ಪನ್ನ ಏನ್ ಪನ್ನಡೊಂದಿಜ್ಜಿ. ಎಂಕ್ ಟೈಮ್ ಇಜ್ಜಿ, ನಾನು ಪೊಡಿ ಕೊನೊಫೈನಿ. ನನ್ನ ಸೊಸಿ ಇಲ್ಲ ರೆಡಿ ಮಲ್ತುದು ಮೀನು ಮೀನ್ದ ಫ್ರೈ ಮಸಾಲೆ ಇಂಚ ರೆಡಿ ಮಲ್ತುಂದು ಬಂದು ಬರ್ತಾನೆ. ಆಯ್ತುಂದ. ಹ್ಞೂ, ನಾನು ಫ್ರಿಜ್ ದೀಪ ಯಾವನು ಮಗ. ಅವೇನು ಕೊರಿಯಾಗು? ಇಜ್ಜಿ. ಒಂದಿತ್ತೆ ಕೊರಿಯಾಗು ಬರ್ತದೆ. ಮಾಮಿನ ಮಲ್ಗೆ ಇಪ್ಪು ಇಂಕೊಡು ಪೈ ಇಂದು ಪರಿಮಳ ಏಂದೆ ಪಾರ್ಬರ್ ಮಾರೆ. ಆರು ಉಳ್ಳೇರು ಅವಳು ಬೇಲೆ ಅಂತ ಉಳ್ಳೇರು ಮಾಪೆದೆಲ್ಲ ಬೇಲೆ ಗೊತ್ತೇರು. ಆಮೇಲೆ ಬರ ಇರತ್ತ ಮಾರೆ. ಆರು ಬರ್ನಾಗೈತೆ ಮುಗಿಪೋಡು ಆತಾ. ಹಾಂ, ಬೊಕ್ಕ ತುಕ್ಕ ಎಂಚ ಫ್ರೈ ಎಂಚ ಬೈದಿನ ಬೊಕ್ಕ ತುಕ್ಕ. ತವ ಫ್ರೈ ಒಣಸ್ ಮಲ್ಪುಂಡಪ್ನಿ.